ಗೂಂದ್ ಗೊತ್ತಂಡತೆ ಏನಕ್ಕೆ ಯೂಸ್ ಮಲ್ಪೆರು ಗೂಂದ್ ಕಟ್ಟಿರ ಏನಕ್ಕೆ ಯೂಸ್ ಮಲ್ಪೆರು ಪಂದ್ ಎಂಕ್ ಸುಮಾರು ಜನ ಕೇಂದಿನಕ್ಕೋಸ್ಕರ ಯಾನ್ ನಿಕ್ಲೆ ಕ್ಲಿಯರ್ ಮಲ್ತೊಂದುಲ್ಲೆ ದಾಸವಾಳನ್ ಲಾಯ್ಕಡ್ ದಿಕ್ಕ್ ದೀಯೈತೆ. ಹಾಯ್ ಮತ್ರೆಗ್ಲಾ ಹಾಯ್ ಪಂದು ಇನ್ನಿದ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ಲ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಸಪೋರ್ಟ್ಲ ಮಲ್ಪಲೆ. ಇನಿ ಯಾನ್ ಉಂಡತೆ ನಿಕಲೆಗ್ ಒಂಜಿ ಸಮ್ಮರ್ ಡ್ರಿಂಕ್ ಪಂಡ ಮಸ್ತ್ ಸೆಕೆ ಉಂಡು ಊರುಡು ಸೆಕೆ ಒಂಚೂರು ಕೂಲ್ ಆಪಿಲಕ ಕೋಲ್ಡ್ ಆಪಿಲಕ ಒಂಜಿ ಸಮ್ಮರ್ ಡ್ರಿಂಕ್ ನಿಕಲೊಟ್ಟು ಶೇರ್ ಮಲ್ಪೆ. ಯಾನ್ ಒಂಜಿ ಶಾರ್ಟ್ ವಿಡಿಯೋ ಪಾಡ್ದಿತ್ತೆ ಗೂಂದ್ ಕಟ್ಟಿರದ ಜ್ಯೂಸ್ದ ಸುಮಾರು ಜನ ಎಂಡ ಕೇಂಡರು ಪರ್ಸನಲ್ ಆದ್ ಗೂಂದ್ ಕಟ್ಟಿರ ಪಂಡ ದಾದ ಪಂದ್ ಐತ ದಾದ ಪಂದೆ ಅನ್ನಿಕಲಗಿತೆ ನೀ ಡೀಟೇಲ್ ಆದ್ ಪಂಡ್ರೆ ಉಲ್ಲೆ. ಅಂಚನೆ ಗೂಂದ್ ಬಕ ಗೂಂದ್ ಕಟ್ಟಿರ ದಾದ ಡಿಫ್ರೆನ್ಸ್ ಇಲ್ಲ ಅನ್ನಿಕಲಗಿ ತೋಜಾವೆ ಪಂದ್ ಇಂತ ವಿಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಮಸ್ತ್ ಹೆಲ್ತ್ಗ್ಲ ಎಡ್ಡೆ ಆಪಿನ ಒಂಜಿ ಡ್ರಿಂಕ್ ಉಂದು ಸಮ್ಮರ್ ಸೀಸನ್ಗೆ ಮಸ್ತ್ ಎಡ್ಡೆ ಸೆಕೆಗ್ ಬಾರಿ ಶೋಕ್ ಆಪುಂಡು. ಅಂಚ ಇನಿ ಅವನ್ ಎಂಚ ಮಲ್ಪುನು ಪಂದ್ ತೂಕ ಐಕ್ ಏನ ಪೂರ ಇಂಗ್ರೀಡಿಯೆಂಟ್ ಗೆತೊನ್ವೆ ಪಂದ್ಲ ಯಾನ್ ಪನ್ಪೆ ವಿಡಿಯೋನ ಕಂಟಿನ್ಯೂ ತೂಲೆ. ಗೂಂದ್ ಪಂಡ ಉಂದು ಒಂದೊಂತೆ ಶೈನಿಂಗ್ ಉಂಡು ತುಲೆ ಗೂಂದ್ ಕಟೀರ ಪಂಡ ಉಂದು ಒಂದೊಂತೆ ಬೊಲ್ದು ಬೊಲ್ದು ತೋಜು ನೆಟ್ ಶೈನಿಂಗ್ ಇಜ್ಜಿ ಬೊಕ ಪೀಸ್ ಒಂತೆ ಮಲ್ಲ ಇಪ್ಪುಂಡು. ಗೂಂದು ಪೀಸ್ ಒಂತೆ ಕಿನ್ಯ ಒಂತೆ ಶೈನಿಂಗ್ ಕಲರ್ಫುಲ್ ಆದ್ ಇಪ್ಪುಂಡು ಒಂಚಿ ಚೂರು. ಉಂದು ಏಪ ಗೊತ್ತುಂಡಿ ನಮನ ಚಲಿತ ಟೈಮ್ ಉಂದು ಯೂಸ್ ಮಲ್ಪುವೆ ನಮ ನೆಕ್ ಅಂಟಿನ ಉಂಡೆ ಪನ್ಪಿನಿ ಪಂಡ ಉಂದು ಬೋನುಗು ಮಸ್ತ್ ಎಡ್ಡೆ ನೆತ್ತ ಲಾಡ್ ಪೂರ ಪರ ಚಲಿತ ಟೈಮ್ ಮಲ್ತ್ ತಿಂಡ ಉಂದು ಚಲಿಕ್ ಯೂಸ್ ಮಲ್ಪೆರ್. ಗೂಂದ್ ಕಟೀರ ಸಮ್ಮರ್ ಸೀಸನ್ ಸೆಕೆತ ಟೈಮ್ಗೆ ಉಂದು ತಂಡ ಮಸ್ತ್ ಉಂದು ಶರ್ಬತ್ ಅವು ಪೂರ ಮಲ್ಪರೆಗ್ ಉಂದು ಎಡ್ಡೆ ಆಪಿನಿ. ನೆಕ್ ಗೂಂದ್ ಕಟೀರ ಅನ್ಪಿನಿ ನೆಕ್ ಗೂಂದ್ ಡಿಫ್ರೆನ್ಸ್ ಈತೆ ರಡ್ಡ್ ಇತ್ತಲ ಕರೆಕ್ಟ್ ಆದ್ ತೂಲೆ. ಇತ್ತೆ ಉಂದು ಗೂಂದ್ ಕಟೀರ ಉಂಡತೆ ಉಂದೆನ್ ಈತೆನೆ ಅನ್ಪಿನಿ ನೀರ್ ಪಾಡ್ದ್ ಬೊದುಲ್ರೆ ದೀಯಡ ಉಂದು ಈ ಬಾಜನೊಡು ಆಪುಜಿ ಐಟ್ ಜಾಸ್ತಿ ಆಪುಂಡು ಬೊದುಲ್ದು. ಇಂಕ್ ಜಾಸ್ತಿ ಬೊಡ್ಚಿ ಒಂಜಿ ಮೂಜಿ ಪೀಸ್ ತಾತಿ ಅವನೆತ್ತ ಆತೆಗೆ ನೀರ್ ಪಾಡ್ದ್ ದೀಪೆ. ಉಂದು ಒಂಜಿ ಏಳೆಡ್ಮ ಗಂಟೆ ಬೊದುಲ್ರೆ ದೀವೊಡು ಕರೆಕ್ಟ್ ಆದ್ ಅತ ಬೊದುಲ್ ದಿಪ್ಪುಂಡು. ಗೂಂದುದ ಇಂಕ್ ದಾಲ ಅಗತ್ಯ ಇಜ್ಜಿ ಉಂದು ಗೂಂದ್ ಕಟೀರದ ಯಾನ್ ಶರ್ಬತ್ ಮಲ್ಪುಗ ಪಂದ್. ಗೂಂದ್ ಗೊತ್ತಂಡತೆ ಏನಕ್ಕೆ ಯೂಸ್ ಮಲ್ಪೆರು ಗೂಂದ್ ಕಟೀರ ಏನಕ್ಕೆ ಯೂಸ್ ಮಲ್ಪೆರು ಪಂದ್ ಎಂಕ್ ಸುಮಾರು ಜನ ಕೇಂದಿನಕ್ಕೋಸ್ಕರ ಯಾನ್ ಉಂದೆನ್ ನಿಕ್ಲೆ ಕ್ಲಿಯರ್ ಮಲ್ತೊಂದುಲ್ಲೆ. ಯಾನ್ ರಡ್ಡೆಕ್ಲ ನೀರ್ ಮೈತಿಪೆ ನೆಕ್ಲ ಒಂಜಿ ನಿಕ್ಲೆ ಡೌಟ್ ಕ್ಲಿಯರ್ ಆಡ್. ನೆಕ್ ನೀರ್ ಮೈತಿಂಡ ಉಂದು ಖಾಲಿ ನೀರ್ದ ಲೆಕ್ಕನೆ ಆಪುಂಡು. ನೆಕ್ ನೀರ್ ಮೈತಿಂಡ ಉಂದು ಬೊದುಲ್ದು ತಟ್ಟೆಡ್ ತುಂಬ ಆಪುಂಡು ಕರೆಕ್ಟ್ ಬೊಕ ತೂಕ. ಅಂಚೆ ಮುಲ್ಪ ಒಂಜಿ ಗ್ಲಾಸ್ ಮುಲ್ಪ ಒಂಜಿ ಗ್ಲಾಸ್ ಸಬ್ಜಲ ಪಾಡ್ದೆ ಒಂಜಿ ಸ್ಪೂನ್ ಆತ್ ಐಕ್ ಒಂತೆ ನೀರ್ ಮೈಪೆ ಉಂದುಲ ಬೂದುಲ ಲಾಯ್ಕಡ್. ಒಂದು ಜ್ಯೂಸ್ ಮಲ್ಪರೆಗ್ ಫಸ್ಟ್ ದಾಸವಾಳ ಕೊಯ್ಕ ಕೆಂಪು ದಾಸವಾಳ ಒಂದು ಮಸ್ತ್ ನಮಕ್ ಜೀವಗ್ ತಂಪು. ನಾಲೆನ್ ದಾಸವಾಳ ಕೊಯ್ಪೆ ದಾಸವಾಳ ಕೊಯ್ದು ಕಂತೆ ಒಂದೇನು ನೀರಿಗೆ ಪಾಡ್ದು ಲುಂಬು ಒಂಚೂರು ಲಾಯ್ ಲುಂಬುಡು ಪಂದ್ ಆತ್ ಜಲ್ಲ ಇಜ್ಜಿ ನೀರಿಗೆ ಪಾಡ್ದು ದಾಸವಾಳನ್ ಲಾಯ್ಕಡ್ ದಿಕ್ಕ್ ದೀಯೈತೆ. 2 ಗ್ಲಾಸ್ ಇದೆ ಗ್ಯಾಸ್ ಆನ್ ಮಲ್ತೇನೆ. ನೀರು ಕೊದ್ದಿಯಾಡು ಸರಿಟ್ ನೀರು ತುಲಿ ಕುದಿ ಬರೊಂದುಂಡತಿ ಇತ್ತೆ ಒಂದು ಪೂ ಪಾಡೊಂದುಲ್ಲೆ ಅನ್ನಿಕ್. ಒಂದು ಪಾಡ್ದು ಫಟ್ಟ ದೆಪ್ಪೊಲಿ ದೆಪ್ಪಂಡ ಅದನೆ ಬಾಡುಂಡು ಬೇಗ ಇತ್ತ ಕಲ್ಲರ್ ಬುಡ್ಪುಂಡು. ತೂಲೆ ಕಲ್ಲರ್ ಪೂರ ನೀರ್ಡ್ ಬತ್ತುಂಡು. ಪೂತ ಕಲರ್ ಚೇಂಜ್ ಆಂಡ್ ಇತ್ತೆ ಉಂದೆನ್ ದೆಪ್ಪುಗ ಕೊದ್ಯರೆಲ್ಲ ಕೊದ್ದಿಂಡು. ನಮಕ್ ಒಂದು ಸಿರಾಪ್ ಲೆಕ್ಕ ಮಲ್ತಿಪಿನಂಡ ನೆಕ್ಕೊಂತೆ ಶುಗರ್ ಜಾಸ್ತಿ ಪಾಡೋಡು, ಸಕ್ಕರೆ ಜಾಸ್ತಿ ಪಾಡೋಡು. ಒಂತೆ ಕೊದ್ಯಾದು ನೆತ್ತ ಅರ್ಧದತ್ ಆವನ ಮುಟ ಕೊದ್ಯಾಡು. ಒಂದಿತ್ತೆ ಅರ್ಧ ಕೊಂಡಿ ಉಂಡತೆ ಕಾಲು ಕೊಂಡಿದಾತ ಆನ ಮುಟ ಕೊದ್ಯಾಡು. ಒಂದಿತ್ತೆ ತೀಪೆಗ್ ಸಕ್ಕರೆ ಪಾಡೊಂದುಲ್ಲೆ. ಸಕ್ಕರೆ ಒಂತೆ ಜಾಸ್ತಿ ಪಾಡ್ದು ಒಂದು ಸಿರಾಪ್ ಮಲ್ತಿ ಒಡ್ನೆ ದಾಸವಾಳದ. ಏಪ ನಮಕ್ ಅಗತ್ಯ ಇಪ್ಪುಂಡು ಫ್ರಿಜ್ ತಿಂಡ ಅದಾಗ ಒಂಜಿ ಸ್ಪೂನ್ ದತ್ ಪಾಂಡ ಶರ್ಬತ್ ರೆಡಿ ಆಪುಂಡು ನೀರಿಗೆ. ಬೊಕ ಚೂರು ಲಿಂಬೆ ಪುಂಡು ಉಂಡಾಂಡ್ ಮಸ್ತ್ ಟೇಸ್ಟ್ ಆಯಿನ ಶರ್ಬತ್ ರೆಡಿ ಆಪುಂಡು. ಯಾನ್ ಅಂಚ ಸಿರಪ್ದ ಲೆಕ್ಕ ಮಲ್ತೊಂದಿಚ್ಚಿ ಅಂಚಾದ್ ಏತ್ ತೀಪೆಗ್ ಬೋಡು ಆತ್ ಸಕ್ಕರೆ ಪಾಡ್ದು ದಿಯೆ. ಬೊಕ ಉಂದು ಚಪ್ಪೆ ಆವೊಡು, ಬೆಚ್ಚ ಬೆಚ್ಚ ಎಡ್ಡೆ ಆಪುಜಿ ಅಕ್ಕೋಸ್ಕರ ಫಸ್ಟ್ ಯಾನ್ ಗೂಂದ್ ಕಟೀರ ನನಿತ್ತಿಯತೆ ಅಡ್ದು ಒಂತೆ ಪೊರ್ತುಡು ಬೊಕ ಉಂದುಲ ಮಲ್ತ್ ದೀಪೆ ಪಂದ್ ಒಂತೆ ತಂಡಾಂಡ ಎಡ್ಡೆ ಆಪುಂಡು. ಸರಿ ಕೊದ್ದಿನತೆ ಸಕ್ಕರೆ ಎಲ್ಲ ಕರಗುಂಡು. ಸರಿ ಕೊದ್ದಿನ ಬೊಕ ಗ್ಯಾಸ್ ಆಫ್ ಮಲ್ತದ್ದು ಚಪ್ಪಾರೆ ಬುಡ್ಕೊಂದಿನ. ಗೂಂದ್ ಕಟೀರ ಇಂಚಾಪುಂಡು ಜೆಲ್ಲಿ ಟೈಪ್ ಖಾಲಿ ಗೂಂದದ ನೀರು ಇಂಚಾಪುಂಡು. ಡಿಫ್ರೆನ್ಸ್ ಗೊತ್ತಾಣತೆ ನಿಕ್ಲೆ ಕರೆಕ್ಟ್. ಫಸ್ಟ್ ನಿಕ್ ಯಾನಿತ್ತೆ ಒಂಜಿ ಗ್ಲಾಸ್ಗೆ ತೊಂದೆತೆ ಈಗ ಗೂಂದ್ ಕಟೀರ ಮೆಲ್ಟ್ ಆತಂಡತೆ ಅವೆನ್ ಪಾಡೊಂದುಲ್ಲೆನ. ಒಂದು ನಿಕ್ಲೆಗ್ ತಂಡಾತೆ ಒಂಜಿ ರಡ್ಡ್ ಮೂಜಿ ಸ್ಪೂನ್ಲ ಪಾಡೊಂದುಲ್ಲೆ. ತಂಡ ಏರೆಗ್ಲ ಶೀತಗಿ ತಾಪು ಜಾಸ್ತಿಲ ಪಾಡೊನೊಲಿ. ಅಂಚನೆ ಸಬ್ಜಾ ಸೀಡ್ ಕಾಮಕಸ್ತೂರಿದ ಬೀಜ ಪನ್ಪತೆ ನಮ ಅವೆನ್ನ ಒಮ್ಮೆಲ ಐನ್ ಸ್ಪೂನ್ ಪಾಡೊಂಡೆ. ದಾಯೆಗ್ ಪಂಡ ಉಂದು ಜಗ್ ಟೈಪ್ ಉಂಡು, ಸುಮಾರು ರಡ್ಡ್ ಮೂಜಿ ಗ್ಲಾಸ್ ಆಪುಂಡು ನೆಟ್ಟ್, ಅಂಚ ಜಾಸ್ತಿ ಪಾಡೊನ್ನಿ. ಅಂಚನೆ ದಾಸವಾಳದ ನೀರು ಉಂಡತೆ ಸಕ್ಕರೆ ಪಾಡ್ದು ಕೊದ್ಯ ದಿನ ಅವೆನ್ನ ಪಾಡೊಂಡೆ. ಒಂದೊಂಜಿ ಜಗ್ ಫುಲ್ ಆಂಡ್. ನೆಕ್ಕ್ ಲಿಂಬೆ ಪುಳಿಪುಂಟು ಇತ್ತೆ ಕಲರ್ ಒಂತೆ ಚೇಂಜ್ ಆಪುಂಡು, ರೆಡ್ ಕಲರ್ ಬರ್ಪುಂಡು, ದಾಸವಾಳದನೆ ಕಲರ್ ಬರ್ಪುಂಡು. ಟೇಸ್ಟ್ಲ ಶೋಕ್ ಆಪುಂಡು. ನೆತ್ತ ಬಿತ್ತು ಬೂರುಂಡು ಅವೆನ್ಗೆ ಸುರುಟು. ಒಂದು ಮಸ್ತ್ ಪಂಡ ಮಸ್ತ್ ತಂಡ ನಮಕ್ ಉರಿ ಪಡಿಕೆ ಪೋಪುಂಡತಿ ಈ ಸೆಕೆತ ಟೈಮ್ ಉಂಡು ಉರಿ ಮೂತ್ರ ಅಕ್ಲೆಗ್ ಭಾರಿ ಶೋಕ್ ಆಪುಂಡು ದಾಸವಾಳದ ಜ್ಯೂಸು. ಬೊಕ್ಕ ಡಿಹೈಡ್ರೇಷನ್ ಆಯಿನ ಕಲಿಕ್ ಮಸ್ತೆಕ್ ಮಸ್ತ್ ಎಡ್ಡೆ ಆಪುಂಡು, ತಂಡ ಆಪುಂಡು. ನೆಕ್ ಪುದೀನ ಇಂಚಲ ದೀವೊಲಿ, ಪುದೀನ ಕಟ್ ಮಲ್ತುದ್ಲ ಪಾಡೊಲಿ, ಪುದೀನದ ಟೇಸ್ಟ್ಲ ಲಾಯ್ಕ್ ಬರ್ಪುಂಡು. ರೆಡ್ ಕಲರ್ಡ್ ಬತ್ತದು ಜ್ಯೂಸ್ ಇಂಚ ರೆಡಿ ಆತುಂಡು ಪಂದ್ ನಿಕುಲ್ಲ ಟ್ರೈ ಮಲ್ತುದು ತೂಲೆ. ಉಂದು ನಿಕಲೆಗ್ ಉಡುಪಿ ಸೈಡ್ದ ಕಲೆಗ್ ಉಂಡತೆ ನಮ್ಮ ಆಯುರ್ವೇದಿದ ಪೂರ ಮೆಡಿಸಿನ್ ತಿಕ್ಕುಂಡು. ಜೋಗಪ್ಪ ಸೇನರ್ನ ಅಂಗಡಿ ಪಂದ್ ಅಂಗಡಿದ ಪುದರ್ ಎಂಕ್ ಗೊತ್ತುಜಿ ಪಂಡ ಅಂಚ ಪನ್ಪೆರ್ ಜಾಸ್ತಿ ಜನ ಉಡುಪಿಡ್. ವೆಂಕಟರಮಣ ದೇವಸ್ಥಾನ ಪೋಪಿನಲ್ಪ ಉಂಡು ಎಂಕ್ ಗೊತ್ತು ಅಂಚ. ಯಾನ್ ಅಲ್ತುಡ್ದು ಗುಂಡು ಕಟೀರ ಕಂದಿನಿ ಅಂಚ ನಿಕ್ಲೆಗ್ಲ ಬೋಡಿತ್ತುಂಡ ಅಲ್ಪ ತಿಕ್ಕುಂಡು ಮಸ್ತ್ ಗೂಂದ್ ಗೂಂದ್ ಕಟೀರ ರಡ್ಡ್ಲ ತಿಕ್ಕುಂಡು. ಈ ಪಕ್ಕ ಬೇತೆ ಓಲ್ ತಿಕ್ಕೊಂಡಂದು ಎಂಕ್ ಗೊತ್ತುಜಿ, ಆನ್ಲೈನ್ ತಿಕ್ಕುಂಡು, ಬೇತೆ ಒಲ್ಪ ತಿಕ್ಕುಂಡು ಎಂಕ್ ಸರಿಟ್ ಗೊತ್ತಿಜ್ಜಿ. ಇರೆಗ್ಲ ಅಂಚ ಹೆಲ್ಪ್ ಆಪುಂಡಂದು ಯಾನ್ ಪನ್ನೆ ಆತೆ. ಬೊಕ ಉಂದು ಓಲ್ ಅಡ್ವರ್ಟೈಸ್ಮೆಂಟ್ ಅತ್ತ್. ಪಂಡ ಹೆಚ್ಚಿನ ಕಲೆಕ್ ಸೆಕೆಕ್ ಡಿಹೈಡ್ರೇಷನ್ ಆಪುಂಡು, ಅಡ್ ಬೊಕ್ಕ ಉರಿ ಮೂತ್ರ ಪಡ್ಕೆ ಉರಿ ಪೋಪಿನ ಜಾಸ್ತಿ ಈ ಸೆಕೆತ ಟೈಮುಡು. ಬೊಕ್ಕ ನಮ ಒಡೆಲ ಪಿದೆ ಬೊಳಂತರಿ ಪೂರ ಉಂಡಡ ಜಾಸ್ತಿ ಆತು ನಮಕ್ ಹೀಟ್ ಆಪುಂಡತೆ ಬಾಡಿಗ್. ಅದಕ್ಕೆ ಒಂದು ಸಬ್ಜಾ ಸೀಡ್ಲ ಆಪುಂಡು. ಬೊಕ್ಕ ದಾಸವಾಳದ ಜ್ಯೂಸು ಯಾನ್ ಮಾತ್ರ ಗೂಂದ್ ಕಟೀರ ಈ ವರ್ಷ ಫಸ್ಟ್ ಟೈಮ್ ಯಾನ್ಲ ಟ್ರೈ ಮಲ್ತಿನಿ. ಆಂಡ ಎಂಕ್ ಮಸ್ತ್ ಎಡ್ಡೆ ಆಂಡ್ ತಂಡ ಅದು. ಐಕೋಸ್ಕರ ನಿಕಲ್ನೊಟ್ಟುಗೆಲ ಶೇರ್ ಮಲ್ಪುಗ ಬಂದ್ ಶೇರ್ ಮಲ್ಪುಗ ಬಂದ್. ಬೊಕ್ಕ ದಾಸವಾಳ ಜ್ಯೂಸ್ ಯಾನ್ ಪ್ರತಿ ವರ್ಷಲ ಮಲ್ಪುವೆ, ಪ್ರತಿ ವರ್ಷಲ ಪರ್ಪೆ. ನೆಡ್ ದುಂಬುಲ ಒಂಜಿ ಯಾನ್ ರೆಸಿಪಿ ಪಾಡ್ದಿತ್ತೆ. ಅವು ಮಸ್ತ್ ಪಂಡ ಮಸ್ತ್ ತಂಡ. ನಿಕ್ಲೆಗ್ ದಿನೋಲ ಮಲ್ಪರೆ ರಗಳೆ ಆಪುಂಡು ಒರ ಐತ ಸಿರಪ್ ಮಲ್ತ್ ದೀದ್ ಬೊಕ್ಕ ಡೈಲಿ ಪರೋಲಿ, ಅವುಲ ಮಸ್ತ್ ಶೋಕ್ ಆಪುಂಡು. ಪೂಲ ನಮಕ್ ದಿನೋಲ ಒಂಜಿ ಮಲ್ಪುನು ಪಂಡ ಒಂತೆ ರಗಳೆ ತೋಜುಂಡತೆ, ಐಕೋಸ್ಕರ ಪನ್ನಿ. ಅಂಚ ಒಂದು ವಿಡಿಯೋ ನಿಕಲೆ ಇಷ್ಟ ಒಂಜಿ ಲೈಕ್ ಮಲ್ಪರೆ ಮಾತ ಪೊರ್ಚಿ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲಾರ್ ಅಂದ್ರೆ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮಲ್ಪಲೆ ಪಂದ್ ಇಂಚ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ಪೆ. Okay bye.